Hi friends, good morning, welcome back to my channel. ಇನಿ ಕಾಂಡೆದ ತಿಂಡಿ ready ಮಂತೊಂದುಲ್ಲೆ ಪಲಾವ್. ಪಲಾವ್ ಪಂಡ ಇನಿ ದಾಲ ಮಸಾಲ ಪೂರ ಪಾಡೊಂದಿಜ್ಜಿ, ಜಸ್ಟ್ ಸಿಂಪಲ್ ಆದ್ ಒಂಜಿ ಪಲಾವ್ ಮಂತೊಂದುಲ್ಲೆ. ಒರ ಒರ ನಮಕ್ ಮನಸಾಪುಂಡು ಪಲಾವ್ಗು ದಾಲ ಪಾಡ್ನ ಬೊಡ್ಚಿ, ಗರಂ ಮಸಾಲ ಪೂರ ಬೊಡ್ಚಿ, ಲೈಟ್ ಆದ್ ಮನ್ಪುಗ ಪಂದ್. ತುಲೆ ಯಾನ್ ದಾಲ ಪಾಡ್ದಿಜಿ. ಯಾನ್ ಒಗ್ಗರಣೆಗೆ ಚಕ್ಕೆ, ಲವಂಗ, ಏಲಕ್ಕಿ, ಪಲಾವಿರೆ ಪಾಡ್ದೆ, ಪೊಡಿ ಮಂತುದು ಪೂರ ಪಾಡ್ದಿಜಿ, ಡೈರೆಕ್ಟ್ ಪಾಡ್ದೆ. ಐದೊಕ ತರಕಾರಿ ಇಡ್ಲ ಕ್ಯಾರೆಟ್ ಬೀನ್ಸ್ ಮಾತ್ರ, ಬಟಾಣಿ ಪಾಡ್ದಿಜಿ, ಶುಂಠಿ ಬೆಳ್ಳುಳ್ಳಿನ ಗುದುದು ಪಾಡ್ದೆ. ಬೊಕೊಂಜಿ ರಡ್ಡ್ ಕಾಯಿ ಮುಂಚಿ ಪಾಡ್ದೆ ಈತೆ, ಬೊಕೊಂಜಿ ಟೊಮೆಟೊ ಪಾಡ್ದೆ ರಡ್ಡ್. ಬೊಕ ಕಡೆದು ಮಾತ ದಾಲ ಪಾಡ್ದಿಜಿ, ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಚೂರು ಕಟ್ ಮಂತುದು ಪಾಡ್ದೆ. ಆಂಡ ಟೇಸ್ಟ್ ಮಾತ್ರ ಸೂಪರ್, ಪರಿಮಳಲ ಬಾರಿ ಶೋಕು ಪರಿಮಳ ಬರೋದಿತ್ತುಂಡು. ಹೋಟೆಲ್ ಪಲಾವ್ ಮನ್ಪಿರತ್ತೆ ಅಂಚ ಬರೋದಿತ್ತುಂಡು ಪರಿಮಳ. ಏಪಲ ಮಸಾಲ ಮಸಾಲ ಮಾತ ತಿನ್ಪುನ ನಮಕ್ ಬೊರ್ಚಿಂದಾಪುಂಡು ಒರ ಒರ. ಇನಿ ಅಂಚನೆ ಎಂಕ್ ಮಸಾಲ ಮಸಾಲ ಪೂರ ದಾಲ ಬೊರ್ಚಿದ ಅದನ್ನ ಲೈಟ್ ಫುಡ್ ತಿನ್ಕಂದ ಒಂದಿತ್ತುಂಡು. ಐಕ್ ಇಂಚ ಮಂತಿನಿ. ಅಂಚನೆ ಎಂಕ್ಲೆಗ್ ಕಾಂಡೆಗ್ ಚಾಕ್ ಕೊಡೆ ಕತ್ತಲೆಗ್ ಮಾಮಿ ನೀರು ಪುಂಡಿ ಮಂತ್ ದೀದಿತ್ತೆರ್. ಅಂಚ ನೀರು ಪುಂಡಿ ಇತ್ತುಂಡು. ಬೊಕ ಉಂದು ಯಾನ್ ಟಿಫಿನ್ ಗ್ ಮಂತಿನಿ ಪಲಾವ್ನು. ನೀರು ಪುಂಡಿ ಅಶು ಚಳಿ ಉಂಡತೇನಿ, ಮಸ್ತ್ ಚಳಿ. ಅವು ಟಿಫಿನ್ಗೆ ಟಿಫಿನ್ ನೀರು ಪುಂಡಿ ಕೊನಪನ ಲಂಚ್ಗೆ. ಬೇಗ ತಿನ್ ಬೇಗ. ಪ್ರಾಜೆಕ್ಟ್ ಮಾತ ಕಟ್ ಮಂತದ್ದು ಪೂರ ಮುಲ್ಪ ದೀತಾತ ವರ್ಷ. ಹಿಂದಿ ಪ್ರಾಜೆಕ್ಟ್ ಇಂಗ್ಲೀಷ್ ಮಂತದ್ದು ಪಿರ ಪಿಕ್ಚರ್ಸ್ ಕಟ್ ಮಂತದ್ದು ಕೂಡ ಬೇತೆ ಮಂತೀನಿ ಆಯ್ತಾ. ಹಿಂದಿ ಪ್ರಾಜೆಕ್ಟ್ ನೇರ್ಲ ಇಂಗ್ಲೀಷ್ ಬರೆಪೇರ ನೀ ಗೊತ್ತುಜ್ಜ ಅಕ್ಕಗ project. Hi friends, ಕಾಂಡೆದ ಮತ್ತು ಹೊರ ಹೊರತ ಬೇಲೆ ಅದು ವರ್ಷ ಸ್ಕೂಲ್ ಪೋಯೆ, ಮಗಲ್ಲ ಕಾಲೇಜ್ ಪೋಯಲ್ಲ ಎಕ್ಸಾಮ್ ಅಲ್ಲಿಗೆ ಎಲ್ಲ ಒಂಜಿ ಉಂಡು ಎಕ್ಸಾಮು. ಎಡ್ದಕ್ಕೆ ಎಕ್ಸಾಮ್ ಮುಗಿಯುಂಡು. ಮಲ್ಲಿಗೆ ಕೊಯ್ಕಂದು ಬರ್ತೀನಿ. ಇತ್ತೆ ಒಂತೆ ತಿಕ್ಕುನು ಇತ್ತೆ ಎಲ್ಲಿಯ ಮುಗ್ಗೆ ಪೂರ ಎಲ್ಲಿಯ ಒಂತೆ ಕೋಡೆದ ಎಲ್ಲಿಯ ಗೊತ್ತಾ ಒಂದೆ ಒಂತೆ ಅರಲ್ದು ನೈಟೆ ದೇವರಿಗೆ ಪಾಡೋಡು. ಕಾಂಡಿನ ನೀರ್ಪುಂಡಿಲ ಪಲಾವ್ಲ ಇತ್ತುಂಡು. ಪಲಾವ್ ಟಿಫಿನ್ಗೆ ಲಂಚ್ಗೆ ಮಂತೀನಿ ವರ್ಷಗು. ನಾನು ಎತ್ತೇನಿ ವೆಜ್ ಕಜಿಪು ಕಡಲೆ ಪಾಡ್ದಿತ್ತೆ ನೀರುಡು ತೂಕ ಉಪ್ಪಡು ವಚ್ಚಿನ ಮನ್ಪುಗಂದು. ಬೊಕ ಫ್ರಿಜ್ಜಿಡ್ ಪೀರೆ ಉಂಡು ತೂವೊಡಿತ್ತೆ ಒಂಜ ಪೀರೆ ಉಪ್ಪು ಕರಿ ಮನ್ಪುನು, ಹೆಚ್ಚಿನ ಕಡಲೆ ಪಾಡ್ದು ಉಪ್ಪಡಚ್ಚಿನ ಅನ್ಪುನು. ಪೀರೆ ಉಪ್ಪು ಕರಿ ಮಂತನ ಕಡ್ಲೆನ್ ಫ್ರಿಜ್ ಇಪ್ಪುನು ಎಲ್ಲೆಗ್ ಮನ್ಪುನು ಉಪ್ಪಡಚ್ಚಿಲ್ಲ ಕಡಲೆಲ. ಇನ್ನು ಲಿಶು ಬೈಜ್ಜೆ ಅಂಗನವಾಡಿಡ್ ಡಾಕ್ಟರ್ ನಕುಲು ಬರ್ರೆಗೆ ಅಂಚ ಅಲ್ಪ ಏರ ಪೋಪೆರ್ ಅಂಗನವಾಡಿಗೆ ಅಕ್ಲೊಟ್ಟಿಗೆ ಕಡಪುರುವೆ ಪಂಡಾಲ್ ಪೋಯ್ಜಿಡ ಬರ್ಪೆಗೆ ಇಡೆಗೆ. ಅಂಚ ಇತ್ತೊಂಜಿ ಹೇರ್ ಪ್ಯಾಕ್ ಮನ್ಪೊಡುಂದು. ಎನ್ನ ಮಗಳಿಗೆ ಮಸ್ತ್ ಗ್ರೇ ಹೇರ್ ಆತುಂಡು. ಅಂಚ ಲಾಸ್ಟ್ ಟೈಮ್ ಏನ್ ಮೆಹಂದಿ ಮಂತಿತ್ತೆ ಅದು ಪಾಡ್ದೆ, ಶೋ ಕಲರ್ ಬತ್ತಿತ್ತುಂಡು. ಇತ್ತೊಂಚೂರು ಕಲರ್ ಪೋನ್ ಬೈದನ್ ಇತ್ತೆ ಕೂಡ ಮಂತ್ ಪಾಡೊಡುಂದು. ನಮ್ಮ ಕೆಮಿಕಲ್ ಪೂರ ಯೂಸ್ ಮನ್ಪುನಿರ್ದು ಅಂಚ ಮೆಹಂದಿ ಕಡೆದು ಪಾಡ್ಂಡ ಎಡ್ಡೆ. ಒಂಜಿ ಒಂಜಿ ತಿಂಗಳು ಬರ್ಪುಂಡು ಕಲರ್ ದಾಲ ಆಪುಜಿ. ಅಲ್ಲಿಗೆ ಬೇಗನೆ ಅಲ್ಲಿಗೆ ಈತ್ ಡಿಪ್ಪುನಂಗನೆ ಸ್ಟಾರ್ಟ್ ಆತುಂಡು ಗ್ರೇ ಹೇರ್. ಎಂಕ್ಲ ಫ್ಯಾಮಿಲಿ ಅಂಚನೆ ಎಂಕ್ಲ ಅಂಚನೆ ಬೇಗನೆ ಸ್ಟಾರ್ಟ್ ಆತೀನಿ. 8th 9th ಡಿಪ್ಪುನಗನೆ white hairs start ಆದಿತ್ತುಂಡು. ಎನ್ನ ಪಪ್ಪ ಪನೊಂದಿತ್ತೆರ್ ಅಕ್ಲ ಫ್ಯಾಮಿಲಿ ಅಂಚನೆಗೆ ಬೇಗನೆಗೆ ಪಪ್ಪಗ್ಲ ಅಂಚನೆಗೆ 15 ಇಯರ್ಸ್ ಆನಗನೆ ಅರ್ನ ಹೇರ್ಸ್ ಪೂರ ವೈಟ್ ಆದಿತ್ತುಂಡು ಮಸ್ತ್. ಅಂಚ ಅವು ಬೈದನೆ ಎಂಕ್ಲೆ ಫ್ಯಾಮಿಲಿಗೆ ಎಂಕ್ಲ ಬೈದುಂಡು. ಇತ್ತೆ ಎನ್ನ ಮಗಲೆಗ್ಲ ಮಗಲು ಅಲ್ಲ ಮಸ್ತ್ ಒಂಜಿ ಮುಕ್ಕಲ್ ವಾಸಿ ಹೇರ್ ವೈಟ್ ಆತುಂಡು. ಅಂಚ ದಾದ ಅನ್ಪರೆ ಡಾಕ್ಟರ್ ಕೇಂದಿತ್ತಾನೆ ಆರ್ ಪಂಡೇರು ದಾಲ ಬೊಡ್ಚಿ ಟ್ರೀಟ್ಮೆಂಟ್ ಇತ್ತೆ ಅವು ಗ್ರೇ ಹೇರ್ ಅಂಚ ಪೋಪುಜಿ ಪಕ್ಕ. ಅವು ತನ್ನಾತಿಗೆ ಕೆಲವರಿಗೆ ಕಮ್ಮಿ ಆಪುಂಡು, ನೆಕ್ಸ್ಟ್ ಬರ್ಪಿನ ಕುಜಲ್ ಪೂರ ಬ್ಲ್ಯಾಕ್ ಬರ್ಪುಂಡು. ಕೆಲವರಿಗೆ ಅಂಚನೆ ಇಪ್ಪುಂಡು. ಇತ್ತೆ ಇಪ್ಪಡು ಇತ್ತೆಲ್ಲ ಸ್ಟಡೀಸ್ ಆದ್ ಬೊಕ್ಕಲ್ಲ ಫ್ಯೂಚರ್ಡ್ ಜಾಬ್ ಪೋನಾಗ ಆ ಟೈಮ್ ಕಲರಿಂಗ್ ಮನ್ಪಡು. ಇತ್ತೆ ಈತೆ ಎಲ್ಲಿ ಏಜ್ಡ್ ಕಲರಿಂಗ್ಸ್ ಪೂರ ಬೊಡ್ಚಿ ಇಪ್ಪಡು ಅಂಚನೆ ಪಂದಿತ್ತೆರ್. ಪಂಡ ಇತ್ತೆ ಮಸ್ತ್ ಜೋಕ್ಲೆಗ್ ಉಂಡು, ಅಂದ್ ಮಸ್ತ್ ಜೋಕ್ಲೆಗ್ ಉಂಡು ಯಾನ್ಲ ತೂಯೆ. ಇತ್ತೆದ ಶ್ಯಾಂಪುಡ ಎಂಚಿನ ಅಂದ್ ಗೊತ್ತುಜಿ, ಮಸ್ತ್ ಜೋಕ್ಲೆಗ್ ಗ್ರೇ ಹೇರ್ ಉಂಡು. ಅಂಚ ಇತ್ತೆ ಆಲಾತ್ ಕೇರ್ ಮನ್ಪುಜಲ್ ಅವೇನು. ಇತ್ತೆ ಆಲಾತ್ ಅವೇನು ಟೆನ್ಷನ್ ಮನ್ಪುಜಲ್, ಗೊತ್ತುಂಡತ ಇತ್ತೆ ಮಸ್ತ್ ಜನಕ ಗ್ರೇ ಹೇರ್ಸ್ ಉಂಡು ಪಂದ್. ಎನ್ನ ಕೈಟಿತ್ತಿನ ಮಲ್ಲಿಗೆ ತಿತ್ತು ಬುಂಡು ಇಂಚಾಂಡ್ ಬೌಲ್ ತಿತ್ತು ಸ್ಟೆಪ್ ಬುಂಡು ಅಂತೆ ಮಲ್ಲಿಗೆ ನನ್ನ ತೇನೊಂಜಿ ಪೆಚ್ಚೋಡು ಪಾತೆರೊಂದು ಪಾತೆರೊಂದು ಇಂಚಾಯಿನಿ ಗೊತ್ತಾಯ್ಜಿ. ಅಂಚ ಅಲ್ಪ ಮೆಹಂದಿ ಉಂಡು ನಮ್ಮೆಲ್ಲಡ್ಲೆ ಇತ್ತುಂಡು. ಅವು ದಯ್ಯ ಸೈತಿನ ಊದಲ್ ಬತ್ತದು ತೆರಡಕ್ಕೆ ಏನುಂಡು ಅಲ್ತ ಕಂತದ್ದು ಮೆಹಂದಿ ಬೊಕ್ಕ ಲವಂಗ ಬೊಕ್ಕ ಚಾತ ಪೊಡಿ ಬೊಕ್ಕ ದಾಸವಾಳದ ಒಂತೆ ಒಂತೆ ಕರಿಬೇವು ಈತ್ ಪಾಡ್ದಿಯಾನ ಕಡೆ ದೀಪುನು. ಇನಿ ಕಡೆದು ಎಲ್ಲ ಪಾಡ್ನ ಎಡ್ಡೆ ಕಲರ್ ಬರ್ಪುಂಡು. ಇನಿ ಬಯ್ಯಡ್ ಕಡೆ ದಿಯೋಡು ಬೊಕ್ಕ ಎಲ್ಲ ಪಾಡೋಲಿ ಟೆನ್ಷನ್ ಅನ್ಪೊಡು. ಇನಿ ಕಡೆ ದಿಯೋಡು ಕಂತದ್ದು ಕ್ಲೀನ್ ಮಂತದ್ದು ದೆಕ್ಕದು ಮತ್ತು ಧೂಳಿಪ್ಪುಂಡು ಇತ್ತೆ ಶೋಕು ದೆಕ್ಕೊಡು. ದೆಕ್ಕದು ನುಂಗಾದ್ ಬೊಕ್ಕ ಕಡೆಪು ಬಯ್ಯಾಡು ಬೊಕ್ಕ ಎಲ್ಲ ಪಾಡೋಲಿ ತವೆನ್ ಪೂರ ರೆಡಿ ಮನ್ಪರೆ ಉಂಡು ಮಲ್ಲಿಗೆದ ಬೊಕ್ಕ ಪೂರಿಡ್ ಸ್ಟೆಪ್ ಬೂರುಂಡು ಪೂರ ಸ್ಟೆಪ್ ಉಂಡು ಲೇಶು ಇಡೆಗೆ ಬತ್ತೆ ಅಂಗನವಾಡಿಗೆ ಪೋತುಜೆ ಇತ್ತೆ ಪತ್ತೊಂಜರಿಗೆ ಡಾಕ್ಟರ್ ಬರ್ಪೆರ್ಗೆ ಅಂಗನವಾಡಿಗೆ ಅಂಚ ಲೆತ್ತೊಂಪೋರೆ ಉಂಡು ಅಂಚ ರಪ ರಪ ಕಜಿಪು ಮಂತೊಂದುಲ್ಲೆ ಉಪ್ಪಡಚ್ಚಿರ್ ಕ್ಲೀನ್ ಮಂತುದಿತ್ತೆ ಕಡಲೆ ಬೇಯರೆ ದಿತ್ತೆ ಅಂಚನೆ ಮಸಾಲ ಕಡೆಯರೆ ಪಾಡ್ದೆ ಬೇಗ ಬೇಗ ಬೇಲೆ ಆವಡ್ ಪಂದ್ ಇತ್ತೆ ಉಂದು ಮಿಕ್ಸ್ ಕುಕ್ಕರ್ ಎಕಡ್ದ ಪಲಾವ್ ಉಂಡು ಅಂಚನೆ ತೊಂದುರುಡು ಇತ್ತಿನೆನ್ ಅಂಚ ತೋಪುಡು ಪಾಡ್ದೀಂಡ್ ನೀರು ಪುಂಡಿ ಎಂಕ್ ಕಿಚನ್ ಪೂರ ಮಸ್ತ್ ಬಾಜನ ಪೂರ ತೂಯರೆ ತಿಕ್ಕರೆ ಬರಲಿ ಎಂಕ್ ಅವು ಕಿರಿಕಿರಿ ಆಪುಂಡು ಇತ್ತೆ ಉಂದು ಪಲಾವ್ ದೆತ್ತುದು ಒಂಜಿ ಹಾಟ್ ಬಾಕ್ಸ್ ಪಾಡ್ದೆ ಐನ್ ಕ್ಲೀನ್ ಮನ್ಪುವೆ ಅಂದ್ ಉಂದು ಸೀತಾಫಲ ತೂಲೆ ಮರಟ್ ಕಲ್ಲುದ ಲೆಕ ಉಂಡು ಉಂದು ಪರ್ಂದುಜಿ ಕಲ್ಲಲ್ಲ ತೂಲೆಗೆ ಕಪ್ಪುಂಡು ಮಾಮಿ ರಡ್ಡ್ ಮೂಜಿ ದಿನ ಆಂಡ್ ಕೊಯ್ದು ಪರ್ನು ಪರ್ನುನ ತೋಜುಜಿ ನನ ದಕ್ಕೊಡು ಅವೆನ್ ಅಂಚನೆ ಒಗ್ಗರಣೆ ದೀಯೆ ಉಪ್ಪಡಚ್ಚಿರಿಗೆ ಯಾನ್ ಒಗ್ಗರಣೆಗೆ ಉಪ್ಪಡ್ ಪಚ್ಚಿರ್ ಪಾಡ್ದ್ ಫ್ರೈ ಮನ್ಪುನು ಅವು ಲಾಯ್ಕ್ಡ್ ಫ್ರೈ ಆಂಡ ಲಾಯ್ಕ್ ಆಪುಂಡು ಕಜಿಪು ನಮ ಅರೆಪುಡು ಬೇಯ್ಪಾವುನೆಕ್ಲ ಒಗ್ಗರಣೆಡ್ ಬೇಯ್ಪಾವುನೆಕ್ಲ ವ್ಯತ್ಯಾಸ ಉಂಡು ಒಗ್ಗರಣೆಡ್ ಬೆರಿ ಬೇಯ್ಪಾವೊಡು ಏಪಲ ಉಪ್ಪಡಚ್ಚಿರ್ ಅವು ಗಟ್ಟಿ ಆಪುಂಡು ಅಪಗ ಕಜಿಪು ಆವೊಂತಿಲಕನೆ ಪೂರ ಕ್ಲೀನ್ ಮಂತೆ ಪೂರ ಕ್ಲೀನ್ ಮಂತುದು ಸಿಂಕ್ ಬಾಜನ ದೆಕ್ಕರೆ ಪಾಡಿಯೆ ನನ ಇತ್ತೆ ಕಜಿಪು ಬೇಯೊಂತಿಲಕನೆ ಬಾಜನ ದೆಕ್ಕುವೆ ಪೂರ ಒಟ್ಟುಗೊಟ್ಟುಗ್ ಆಪುಂಡು ಬೇಲೆ ಲಿಚ್ಚೋ ಹಾಯ್ ಹಾಯ್ ಲೀಚ್ ಅಂಗನಡಿ ಹೋಗಿನತ್ತೆ ಹಾಂ ಅಂಗನಡಿ ಕುಲ್ವಾರ ಕುಲ್ವಾರ ಎನ್ನೊಟ್ಟಿಗೆ ಬರ್ಪಾರಾ ಹ್ಞೂ ಮಲೆ ಅಂಗನಡಿ ಪೋದು ಬತ್ತಾ ಎಂಕಲ ಬಾಲೆ ಬುಲ್ಪೇಲ ಅತ್ತೆ ಮಗ ಇದು ಬುಲ್ಪೇಲ ಅತ್ತೆ ಹಾಂ ದೊಡ್ಡಮ್ಮ ಬುಡ್ದು ಬರ್ಪೇರಿಂದು ಹಾಂ ಬುಡ್ದು ಬರ್ಪೇರಿಂದು ಸೈಡ್ ಪೊಲೆ ಸೈಡ್ ಇಡು ಹಾಂ ರಿಕ್ಷಾ ಕೈ ಆಯ್ ಮಂತೀರಿ ಇಂಚ ಆಯ್ ಮಂತೀರಿ ಕೈ ತುಪ್ಪಲೆ ಇಜ್ಜತೆ ಎತ್ತ ಪುಣತೆ ಚಿಯ್ಯ ಮಂತೀರತೆ ಬ್ಲಡ್ ಬ್ಲಡ್ ಟೆಸ್ಟ್ಗೆ ಅತೆ ಮಾತ ಜೋಕುಲ ಬುಲಿಪುನತೆ ಅಪ್ಪು ಕ್ವ್ಯಾ ಕ್ವ್ಯಾ ಬುಲಿಪುನತೆ ಮಾತೆರ್ಲತೆ ಎಲ್ಲೆಲ್ಲಿ ಬಾಬನಕ್ಲು ಇತ್ತಾರತೆ ಈರ್ದಾಯ ಬುಲ್ತೀನಿ ಅಂಸಿಕ ಬುಲ್ತಿದ್ದಲ್ಲ ಈರ್ದಾಯ ಬುಲ್ತೀನಿ ಅಂದ್ ಈರ್ದಾಯ ಬುಲ್ತೀನಿ ಬುಲ್ತಿಂದೆ ಹ್ಞೂ ಪಕ್ಕದ ಬುಲ್ತೀನಿ ಇದು ಅಂಗನಡಿ ಪೋಂದಿತ್ತಾರೆ ಇನ್ನು ಗೊಬ್ಬನ ಮಾತುಂಡವಳು ಎಲ್ಲ ಪೋಪಾರಾ ಹ್ಞೂ ಪ್ರಾಮಿಸ್ ಪ್ರಾಮಿಸ್ ಅವು ಮಿತ್ತು ಮಿತ್ತು ಹಾಂ ನಾಯುಂಡಾ ನಾಯಿ ಎತ್ತವ ನಮ್ಮ ರಾಜೆ ಇಲ್ಲಡೆ ಪೋಪರ ಮೂಲ ದೊಡ್ಡಮ್ಮನ ಕುಲ್ವಾರ ಬೊಕ್ಕ ಪೋಪರೆ ಹಾಂ ಪೊಯ್ ಕೈ ಆಯಾಂಡೆ ಸುಮಾರಂಡೆ ತುಷ್ಪಾಲಿ ತೂಪೆ ಏನೋರ ತೂಪೆ ಉಂತಲೆ ನೆಟ್ಟೆ ಆಯ್ತೆ ಆಯ್ ಮಂಚಿನಿ ನೆಟ್ಟೆ ಎಲ್ಲಿ ಹೊಟ್ಟೆ ಹ್ಞೂ ಮೆಲ್ಲ ಪೊಯ್ ಹ್ಞೂ ಬೊಡ್ಚಪ್ಪು ಪನ್ನೆ ಅಪ್ಪು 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 ಆಮುಂಡರೆ ಉಂಡೆಪ್ಪು ಪನ್ನೆ ಉಂಡೆಪ್ಪು ಚಾಪರಿಯರಪ್ಪು ಪರಿಯಪ್ಪು ಪನ್ನೆ ಅಪ್ಪು ಬಂಜಾರ ಹಗ್ಗ ಲಿಶು ಇನಿ ಮೂಲೆ ಕುಲ್ಲುನ ತೀರು ಮೂಲೆ ಚೇಚೋಡು ಪೊರೆಜ್ ಪೊರೆಜ್ ತೀರ್ಥ ಅಪ್ಪು ಅಪ್ಪು ಲಿಶಿಕ ಬರ್ಡೇಗ್ಲ ಇಜ್ಜಾಲೆ ಲಿಶು ಇನಿ ಮೂಲೆ ಕುಲ್ಲೆ ಪನೊಂದುಲ್ಲೆ ಅಂಚ ಮೀದ್ ಬರ್ರೆ ಪೋಂದುಲ್ಲೆ ಮೀದ್ ಬರ್ಪೆಗೆ ಮಿತ್ತು ರಾಕಿ ಬರ್ಪುಂಡ ಲೀಚು ಲಿಶು ಫಸ್ಟ್ ಟೈಮ್ ಅಮ್ಮನ್ ಬುಡ್ದು ಕುಲ್ಲುನು. ನನ ಅಲೆಗ್ ಡೆಲಿವರಿ ಡೇಟ್ ಮುಟ್ಟ ಬತ್ತುಂಡತ ಪಂದ್ ಎಂಕುಲ್ಲ ಒಂಚೂರು ಆಯಗ್ ಅಭ್ಯಾಸ ಆವಡ್ ಬೊಕ ಸಡನ್ ಕುಲ್ಲುನಗ ಜೋಕ್ಲೆಗ್ಲ ಬೇಜಾರ್ ಆಪುಂಡತ ಬೊಕ ಕೇನರೆ ಸುರು ಮಂತುಂಡು ಬಂಗ ಪಂದ್ ಇತ್ತೆ ಒಂಚೂರು ಅಭ್ಯಾಸ ಆವಡ್ ಪಂದ್ ಇನಿ ಆಯನ್ ಕುಲ್ಲೈನಿ ಪಾಪ ಗೊಬ್ಬೊಂದುಲ್ಲೆ ಆಯಗ್ ಅಣ್ಣೆ ಇತ್ತುಂಡಾಂಡ್ ವರ್ಷು ಜೋಕ್ಲೆಗ್ ಅಂಚನೆ ಜೋಕ್ಲೆನೊಟ್ಟಿಗೆ ಜೋಕುಲು ಇತ್ತುಂಡ ಚೂರು ಮದಪುವೆರ್ ಅಂಚ ಇತ್ತೆಟ ಖುಷಿಟುಲ್ಲೆ ಅಣ್ಣನೊಟ್ಟಿಗೆ ಗೊಬ್ಬೊಂದು. ಅಣ್ಣೆ ಇತ್ತುದು ಚಿನ್ನ ಉರುವಾತು ಆಯಗ್ ಅಣ್ಣನೊಟ್ಟಿಗೆ ಗೊಬ್ಬೊಂದು ಗೊಬ್ಬೊಂದು ಉಲ್ಲೆ. Good night. Good night Lichu. Lichu good night ಪನ್ಲೆ. Love you. Hmm.